ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಟು 30/11/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಗುಲೇನಿಕುಲು ಆತ್ಮಿಕ ಮಾರ್ಗದರ್ಶಕಾದ ಯಾತ್ರೆನ ಮಲ್ಪುಲೆ ಅಂಚೆನೆ ಮಲ್ಪವಡು ನೆನಪೆ ನಿಗಲ್ನ ಯಾತ್ರೆಯಾದುಂಡು. ನೆನಪು ಮಲ್ತೊಂದುಪ್ಪುನಗ ಮಸ್ತ್ ಖುಷಿ ತುಪ್ಪರು. ಪ್ರಶ್ನೆ: ನಿರಾಕಾರಿ ಪ್ರಪಂಚಗೂ ಪೋಯಿನ ತಕ್ಷಣ ಸಂಸ್ಕಾರ ಸಮಾಪ್ತಿಯಾಪುಂಡು ಅಂಚೆನೆ ಸಂಸ್ಕಾರ ಒರಿದು ಉಡ್ಪುಂಡು. ಉತ್ತರ: ಅಲ್ಪ ಜ್ಞಾನದ ಸಂಸ್ಕಾರ ಸಮಾಪ್ತಿಯಾಪುಂಡು, ಪ್ರಾರಬ್ಧದ ಸಂಸ್ಕಾರ ಒರಿಯುಂಡು. ಈ ಸಂಸ್ಕಾರದ ಆಧಾರ ಹೊಡೆದು ನಿಕುಲು ಜೋಕುಲು ಸತ್ಯೋಗುಟ್ಟು ಪ್ರಾರಬ್ಧನು ಭೋಗಿಸುವರು. ಐದು ಬೊಕ್ಕ ಅಲ್ಪ ವಿದ್ಯೆ ಅತಂಡ ಪುರುಷಾರ್ಥದ ಸಂಸ್ಕಾರ ಪೂಜೆ. ಪ್ರಾರಬ್ಧ ತಿಕ್ಕಿ ಬೊಕ್ಕ ಈ ಜ್ಞಾನ ಸಮಾಪ್ತಿಯಾಪುಂಡು. ಗೀತೆ: ರಾತ್ರಿದ ಪ್ರಯಾಣಿಕನೇ ಸುಸ್ತಾವಡ್ಚಿ ದಿನಲ ಬರನುಂಡು. ಓಂ ಶಾಂತಿ. ಮುಲ್ಪ ಎದುರುಡು ಶಿವ ಭಗವನ್ ವಾಚ ಉಂಡು. ಅಂಡ ಗೀತೆಡು ಕೃಷ್ಣ ಭಗವನ್ ವಾಚ ಬಂದು ತೋಜ್ಪವೇರು. ಅಪಗ ಅಲ್ಪ ಕೃಷ್ಣ ಆ ನಾಮ ರೂಪೊರ್ದು ಎದುರುಡು ಪೆರೆ ಸಾಧ್ಯ ಇಜ್ಜಿ. ಮುಲ್ಪ ನಿರಾಕಾರ ಭಗವನ್ ವಾಚ ಪಂದು ಎದುರುಡು ಪನ್ಪೇರು. ಕೃಷ್ಣ ವಾಚ ಪಂದು ಪನ್ನಾಗ ಆರು ಸಾಕಾರುಡು ಉಪ್ಪೇರು. ವೇದ ಶಾಸ್ತ್ರ ಇಂಚಿನೇನು ಪನ್ಪುನಂಚಿನಾರು ಭಗವಾನ್ ವಾಚ ಪಂದು ಪನ್ಪುಜೇರು. ದೇಗ ಪಂಡ ಸಾಧು ಸಂತ ಮಹಾತ್ಮ್ಯರು ಮಾತೆರ್ಲ ಸಾಕಾರುಡು ಕುಲ್ದೇರು. ಅಂಡ ಮುಲ್ಪ ಬಾಬಾ ಪನ್ಪೇರು ಹೇ ಆತ್ಮಿಕ ಪ್ರಯಾಣಿಕನೇ ಪಂದು. ಆತ್ಮಿಕ ಬಾಬಾ ಅವಶ್ಯವಾದ ಆತ್ಮಲಿಗೆ ಮಾತ್ರ ಜೋಕುಲೆ ಸುಸ್ತಾವಚ್ಚಿ ಪಂದು ಪನ್ಪೇರು. ಯಾತ್ರೆಡು ಕೆಲವರು ಸುಸ್ತಾದ ಪಿರ ತಿರುಗುದು ಬರ್ಪೇರು. ಅವು ಶಾರೀರಿಕ ಯಾತ್ರೆಯಾದುಂಡು. ಬೇತೆ ಬೇತೆ ಯಾತ್ರೆಗಳಿಗೆ ಶಾರೀರಿಕ ಯಾತ್ರೆಯನ್ನು ಮಲ್ಪೆರೆ ಪೋಪೇರು. ಕೆಲವರು ಶಿವನ ಮಂದಿರಗೂ ಪೋಪೇರು. ಅಲ್ಪ ಮಾತಾ ಭಕ್ತಿ ಮಾರ್ಗದ ಶಾರೀರಿಕ ಚಿತ್ರನೋ ದೀತೆರು. ಅಲ್ಪ ಸರ್ವಶ್ರೇಷ್ಠ ಬಾಬಾ ಪರಮಪಿತ ಪರಮಾತ್ಮ ಆತ್ಮೊಲೆಗೆ ಪನ್ಪೇರು. ಹೇ ಜೋಕುಲೆ ಇತ್ತೆ ಏನನೊರೆನೊಟ್ಟಿಗೆ ಬುದ್ಧಿಯೋಗನು ಜೋಡಿಸಲೇ ಪಂದು ಜ್ಞಾನನು ಕೊರ್ಪೇರು. ತೀರ್ಥ ಯಾತ್ರೆಗಳಿಗೆ ಬಿದಡ್ನಾಗ ಅಲ್ಪ ಕಥೆ ಕೀರ್ತನೆ ಮಲ್ಪೆರೆ ಅಲ್ಪ ಬ್ರಾಹ್ಮಣಿರೊಪ್ಪೇರು. ನಿಖಿಲ್ ನಾವು ನರಡ್ದು ನಾರಾಯಣಪ್ಪನ ಅಂಚಿನ ಒಂಜೆ ಸತ್ಯನಾರಾಯಣನ ಕಥೆಯಾದುಂಡು. ಸುರುಕಿ ಎಂಕುಲು ಮಧುರ ಇಲ್ಲಗ ಪೋದು ಐದು ಬೊಕ್ಕ ವಿಷ್ಣುಪುರಿಕು ಬರ್ಪ ಪಂದು ನಿಕುಲು ತಿರಿಯೊಂದರು. ನಿಕುಲು ಈ ಸಮಯಡು ಬ್ರಹ್ಮಪುರಿಟುಲ್ಲರು. ಇಂದೇನು ಅಪ್ಪೆನ ಇಲ್ಲು ಬಂದು ಲೆಪ್ಪೊಡಾಪನು ಆಯ್ನೆಡ್ದವರ ಆಭರಣ ಮಾತಲ ಇಜ್ಜಿ ಪಂಡ ಓಲಾಭರಣ ಇಜ್ಜಿ. ದೇಪಂಡ ನಿಕುಲು ಅಪ್ಪೆನ ಇಲ್ಲದು ಉಳ್ಳರು. ಮಾಮಿನ ಇಲ್ಲಗ ಎಂಕಲೆಗ್ ಅಪಾರವೈನ ಸುಖ ತಿಕ್ಕುನು ಪಂದು ನಿಕಲೆಗ್ ಗೊತ್ತುಂಡು. ಈ ಕಲಿಯುಗತ ಮಾಮಿನ ಇಲ್ಲಲು ಅಪಾರವೈನಂಚಿನ ದುಃಖ ಉಂಡು. ನಿಕುಲಿತೆ ಆ ಸುಖಧಾಮದ ಕಡೆಗೆ ಪೋಡು. ಅಲ್ಪಗು ಪೋಯರೆ ಮುಲ್ಪೊರ್ದು ಪರಿವರ್ತನೆ ಆವಡು. ಬಾಬಾ ಮಾತೆರನ್ಲ ತಮ್ಮ ಕನ್ನಡ ಕುಲ್ಲ ಒಂದು ಲೆತ್ತೊಂದು ಪೋಪೇರು. ಕೃಷ್ಣನ ಅಪ್ಪ ಕೃಷ್ಣನ ಬುಟ್ಟಿದು ಕುಲ್ಲದು ಆ ತೀರೋಗು ಪಂಡ ಆಸ ಈ ನದಿತ ಆ ತೀರೋಗು ಪೋಯರು ಬಂದು ತೋಜ್ಪವಿರತ್ತೆ. ಅಂಡ ಮುಲ್ಪ ಬೇಹದ್ದುದ ಬಾಬಾ ಜೋಗುಲಾಯಿನ ನಿಕ್ಲೇನು ಆ ಮಾಮಿನ ಇಲ್ಲಗ ಲೆತ್ತೊಂದು ಪೋಪೇರು. ಸುರುಕು ತನ್ನ ನಿರಾಕಾರಿ ಇಲ್ಲಗ ಲೆತ್ತೊಂದು ಹೋದು ಐದು ಬೊಕ್ಕ ಮಾಮಿನ ಇಲ್ಲಗ ಕಡಪೊರ್ದು ಕೊಡ್ಪೇರು. ಅಲ್ಪ ಶಾಂತಿ ಧಾಮನು ಮುಟ್ಟದು ಉಡ್ಪಾರು. ಶಾಂತಿ ಧಾಮಡು ಅಪ್ಪೆನ ಇಲ್ಲ ಅಂಚೆನೆ ಮಾಮಿನ ಇಲ್ಲದ ಪಾತೆರ ಮಾತೆಲ್ಲ ಮರೆತು ಪೋಪಾರು. ಅವು ನಿರಾಕಾರಿ ಅಪ್ಪೆನ ಇಲ್ಲಾದುಂಡು ಅಲ್ಪ ಈ ಜ್ಞಾನಲ ಮರೆತು ಪೋಪುಂಡು. ಈ ಜ್ಞಾನದ ಸಂಸ್ಕಾರ ಪಿದರ್ದು ಪೋಪುಂಡು. ಬಾಕಿ ಪ್ರಾರಬ್ಧದ ಸಂಸ್ಕಾರ ಮಾತ್ರ ಒರಿದು ಉಡ್ಪುಂಡು. ಐದು ಬೊಕ್ಕ ಜೋಕುಲಿಗೆ ಪ್ರಾರಬ್ಧನೇ ಗಮನಡುಪುಂಡು. ಪ್ರಾರಬ್ಧದ ಅನುಸಾರವಾದ ಪೋದು ಸುಖದ ಜನ್ಮನು ದೇತನುರು. ಆಯ್ನೆಡ್ದವರ ಸುಖಧಾಮಗು ಪೋಡು ಸುಖಧಾಮುಡ್ಲ ಅವು ಶಾಂತಿಧಾಮವಾದುಂಡು ಪನ್ಪುನ ಜ್ಞಾನ ಒಪ್ಪುಸಿ. ಪ್ರಾರಬ್ಧ ತಿಕ್ಕಿ ಬೊಕ್ಕ ಈ ಜ್ಞಾನ ಸಮಾಪ್ತಿಯಾದ ಬಿಡ್ಪುಂಡು. ಪ್ರಾರಬ್ಧಡು ಕೂಡ ಎಂಕಲ್ನ ಅವೇ ಪಾತ್ರ ನರಪುಂಡು ಪಂದು ನಿಕುಲು ತಿರಿಯೊಂದರು. ನಿಕಲ್ನ ಸಂಸ್ಕಾರನೆ ಪ್ರಾರಬ್ಧದ ಸಂಸ್ಕಾರವಾದ ಬಿಡ್ಪುಂಡು. ಇತ್ತೆ ಪುರುಷಾರ್ಥದ ಸಂಸ್ಕಾರ ಉಂಡು. ಪುರುಷಾರ್ಥ ಅಂಚನೆ ಪ್ರಾರಬ್ಧದ ಸಂಸ್ಕಾರ ಅಲ್ಪ ಉಪ್ಪುಂಡು ಪಂದು ಪನ್ಪುಜೇರು. ಅಲ್ಪ ಈ ಜ್ಞಾನ ಉಪ್ಪುಜಿ ಇಂದು ನಿಕಲ್ನ ಆತ್ಮಿಕ ಯಾತ್ರೆಯಾದುಂಡು. ನಿಕಲ್ನ ಯಾತ್ರೆಗೆ ಬಾಬಾ ಮುಖ್ಯ ಮಾರ್ಗದರ್ಶಕ ಆದುಲ್ಲೇರು. ನಿಕುಲ ಸಹ ಆತ್ಮಿಕ ಮಾರ್ಗದರ್ಶಕಾದ ಜೊತೆಟ್ಟು ಲೆತ್ತೊಂದು ಪೋಪಾರು. ಅಕುಲು ಶಾರೀರಿಕ ಮಾರ್ಗದರ್ಶಕ ಆದುಲ್ಲೇರು. ನಿಕುಲು ಆತ್ಮಿಕ ಮಾರ್ಗದರ್ಶಕರು.
ಅಕಲು ಅಮರನಾಥಗೂ ಮಸ್ತ್ ವಿಭ್ರಂಜನಿರ್ದು ಪೋಪೆರು. ವಿಶೇಷ ಗುಂಪು ಗುಂಪಾದ ಅಮರನಾಥನು ಖುಷಿರ್ದು ಮುಟ್ಟುವೆರು. ಬ್ರಹ್ಮಬಾಬಲ ಸಹ ಎತೊಂಜಿ ಸಾಧು ಸಂತನನು ತಾಳ ವಾದ್ಯದೊಟ್ಟಿಗೆ ಲೆತೊಂದು ಪೋಪುನಿನ ತೂವೊಂದುಲ್ಲೆರು. ಜೊತೆಟ್ ಡಾಕ್ಟರ್ನಕಲು ಇಂಚಿನಕಲಿನ ಲೆತೊಂದು ಪೋಪೆರು. ದೇಪಂಡ ಅಲ್ಪ ಶೀತದ ಸಮಯ ಆದುಕೊಂಡು ಆಯ್ನಿರ್ದವರ ಕೆಲವರು ಕಾಯಿಲೆಗೊಳಗಾಪೆರು. ಆಂಡ ನಿಖಲ್ನ ಯಾತ್ರೆ ಮಸ್ತ್ ಸಹಜವಾದುಂಡು. ನೆನಪುಡುಪ್ಪುನನೆ ನಿಖಲ್ನ ಯಾತ್ರೆಯಾದುಂಡು ಪಂದು ಪಾಪ ಪನ್ಪೆರು. ನೆನಪೇ ಮುಖ್ಯವಾದುಂಡು. ಜೋಗುಲು ನೆನಪು ಮಲ್ತೊಂದಿತ್ತೆರಡ ಅಪಾರವೈನ ಖುಷಿ ಒಪ್ಪುಂಡು. ಬೇತೆಕ್ಲಿನ ಜೊತೆಟ್ ಯಾತ್ರೆಗೆ ಲೆತೊಂದು ಪೋಡು. ಈ ಯಾತ್ರೆ ಒಂಜಿ ಸರಿ ಮಾತ್ರ ಆಪುಂಡು. ಭಕ್ತಿ ಮಾರ್ಗದ ಸುರುರ್ದೆ ಯಾತ್ರೆಗೆ ಏರ್ಲ ಪೋಪುಜೇರು. ತಕ್ಷಣ ಮಂದಿರ ಚಿತ್ರ ಇಂಚಿನ ಮಲ್ಪುಜೇರು. ಅವು ಮಾತಲ ನಿಧಾನವಾದ ಐದು ಬೊಕ್ಕ ಮಲ್ತೊಂದು ಪೋಪೆರು. ಸುರುಕು ಶಿವನ ಮಂದಿರ ಆಪುಂಡು. ಐನ್ ಸಹ ಸುರುಕು ಇಲ್ಲಲೆ ಸೋಮನಾಥ ಮಂದಿರನು ಮಲ್ಪೆರು. ಅಪಗ ಒಲ್ಪಗುಲ ಪೋಪುನ ಅವಶ್ಯಕತೆ ಪೂಜಿ. ಈ ಮಂದಿರ ಮಾತಲ 5 ಒಕ್ಕ ಆಪುಂಡು. ಸಮಯ ಪತ್ತುಂಡು. ಆಯ್ನೆಡ್ದವರ ನಿಧಾನವಾದ ಹೊಸ ಶಾಸ್ತ್ರ ಹೊಸ ಚಿತ್ರ ಹೊಸ ಮಂದಿರಳು ಅವಂದುಪುಂಡು. ದೇಪಂಡ ಐನ್ ಅಧ್ಯಯನ ಮಲ್ಪುನಂಚಿನಕುಲ ಸಹ ಬೋಡಾಪುಂಡು. ಕಾರಣ ಸಮಯ ಪತ್ತುಂಡು. ಏಪ ಮಠ ಇಂಚಿನವು ವೃದ್ಧಿ ಆಪುಂಡು. 5 ಒಕ್ಕ ಶಾಸ್ತ್ರನು ಮಲ್ಪುಗ ಪಂದು ವಿಚಾರ ಬರ್ಪುಂಡು. ಈ ತೊಂಜಿ ತೀರ್ಥಸ್ಥಾನ ಮಂದಿರ ಚಿತ್ರನು ಮಲ್ಪೆರೆ ಸಮಯ ಬೋಡಾಪುಂಡತ್ತೆ. ಭಲೆ ಭಕ್ತಿ ಮಾರ್ಗ ದ್ವಾಪರರ್ದು ಶುರು ಆಪುಂಡು ಪಂದು ಪನೋಡಾಪುಂಡು. ಅಂಡ ಮಾತೆಕಲ ಸಮಯ ಅಂತೂ ಪತ್ತುಂಡತ್ತೆ. 5 ಒಕ್ಕ ಕಲೆಕುಲು ಕಡಿಮೆ ಅಂದು ಪೋಪುಂಡು. ಸುರುಕು ಅವ್ಯಭಿಚಾರಿ ಭಕ್ತಿ 5 ಒಕ್ಕ ವ್ಯಭಿಚಾರಿ ಭಕ್ತಿಯಾದು ಬಿಡ್ಕೊಂಡು. ಈ ಪಾತೆರನು ಮಸ್ತ್ ಎಡ್ಡೆ ಚಿತ್ರದ ಮುಖಾಂತರ ಸಿದ್ಧ ಮಲ್ತದ್ದು ತೊಜ್ಪೋಡಾಪುಂಡು. ತೆರಿಪದು ಕೊರ್ಪುನಂಚಿನಕಲ ಬುದ್ಧಿಡು ಇಂಚಿನ ಚಿತ್ರನು ಮಲ್ತದ್ದು ತೆರಿಪದು ಕೊರ್ಕ ಪಂದು ಚಿಂತನೆ ನಡಪುಂಡು. ಮಾತೆರ್ನ ಬುದ್ಧಿಡು ವಿಚಾರ ನಡಪುಜಿ. ಅವಲ ಸಹ ನಂಬರ್ ವಾರಾದುಂಡು. ಕೆಲವೆರ್ನ ಬುದ್ಧಿಡು ಒಂತೆಲ ವಿಚಾರಲು ನಡಪುಜಿ. ಐನೆಡ್ದವರಾಕಲು ಅಂಚಿನ ಪದವಿನೇ ಪಡೆಪೆರು. ಮೊಕುಲು ಎಂಚಿನ ಪೆರು ಬಂದು ಗೊತ್ತಾದು ಬಿಡ್ಕೊಂಡು. ದುಂಬು ಪೋಂದು ನಿಕುಲು ತೆರಿಯೊಂದು ಪೋಪರು. ಏಪ ಲಡೈ ಶುರು ಆಪುಂಡು. ಅಪಗ ಪ್ರತ್ಯಕ್ಷಾದುಲ ತೂಪರು. 5 ಬೊಕ್ಕ ಮಸ್ತ್ ಪಶ್ಚಾತ್ತಾಪ ಪಡೆಪರು. ಅಂಡ ಆ ಸಮಯಡು ವಿದ್ಯೆ ಒಪ್ಪುಜಿ. ಲಡೈದ ಸಮಯಡು ಅಯ್ಯೋ ಅಯ್ಯೋ ಪಂದು ಲೆತ್ತೊಂದು ಉಪ್ಪೇರು. ಅಂಡ ಐನ ಕೇಣಿಯರೆಗೆ ಆಪುಜಿ. ಎಂಚಿನ ಆಪುಂಡೋ ಗೊತ್ತುಜ್ಜಿ. ಏಪ ಭಾರತ ಪಾಕಿಸ್ತಾನದ ವಿಭಜನೆ ಅಂಡು ಅಪಗ ದಾದಾಂಡು ಬಂದು ತೂತರತೆ. ಅಂಡ ಈ ವಿನಾಶದ ಸಮಯ ಮಸ್ತ್ ಕಠಿಣವಾದುಂಡು. ಅಂದು ಒರಿಲೆಕನೆ ಸಾಕ್ಷಾತ್ಕಾರ ಇಂಚಿನವು ಮಸ್ತ್ ಆಪುಂಡು. ಆಯ್ನೆರ್ದವರ ಏತು ಓದುದ ಪಂದು ನಿಕುಲು ತೆರೆಯೋನೊಲಿ. ಅಪಗ ಮಸ್ತ್ ಪಶ್ಚಾತ್ತಾಪ ಪಡೆಪೇರು. ಅಂಚನೆ ಈ ರೀತಿ ಸಾಕ್ಷಾತ್ಕಾರಳಾಪುಂಡು. ತೂಲೆ ಈ ವಿದ್ಯೆನು ಬುಡಿನ ಕಾರಣ ಇಂಚಿನ ಸ್ಥಿತಿ ಒದಗಂಡು. ಧರ್ಮರಾಜ ಸಾಕ್ಷಾತ್ಕಾರ ಇಜ್ಜಂದ ಶಿಕ್ಷೆಯನ್ನು ಎಂಚ ಕೊರ್ಪೇರು. ಮಾತೆಲ್ಲ ಸಾಕ್ಷಾತ್ಕಾರ ಮಲ್ಪೇರು. ಆಂಡ ಆ ಸಮಯಡು ನಿಕುಲು ಎಂಚಿನ ಮಲ್ಪೆರ್ಲ ಸಾಧ್ಯ ಇಜ್ಜಿ. ಅಯ್ಯೋ ಎನ್ನ ಅದೃಷ್ಟ ಪಂದು ಪನ್ಪೇರು. ದೇಪಂಡ ಅದೃಷ್ಟನು ಬೆಳಗಾವನಂಚಿನ ಸಮಯ ಮುಗಿದು ಪೋಪುಂಡು. ಆಯ್ನೆಡ್ದವರ ಇತ್ತೆ ದ್ಯಾಗ್ ಪುರುಷಾರ್ಥ ಮಲ್ತೊಂಡ್ರೆ ಬಲ್ಲಿ ಬಂದು ಬಾಬಾ ಪನ್ಪೇರು. ಸೇವೆರ್ದು ಬಾಬನ ಹೃದಯನು ಗೆಂದುವರು. ಬಾಬಾ ಸಹ ಈ ಜೋಕುಲು ಎಡ್ಡೆ ಸೇವೆ ಮಲ್ಪೇರು ಬಂದು ಪನ್ಪೇರು. ಮಿಲಿಟರಿ ಡಿಯರ ಅಂಡಲ ಶರೀರ ಬುಡಿಯರು ಡಾಕಲ್ನ ಮಿತ್ರ ಸಂಬಂಧಿ ಇಂಚಿನಕ್ಲಿಗೆ ಬಹುಮಾನ ಕೊರ್ಪೇರು. ಮುಲ್ಪ ನಿಕ್ಲಿಗೆ ಬಹುಮಾನ ಕೊರ್ಪುನಕ್ಲು ಬೇಹದ್ದದ ಬಾಬಾ ಅದುಲ್ಲೇರು. ಬಾಬರ್ದು 21 ಜನ್ಮಗಾದು ಬಹುಮಾನ ತಿಕ್ಕುನು. ಮುಲ್ಪ ಪ್ರತಿಯೊರ್ಲ ತಮ್ಮ ಹೃದಯದ ಮಿತ್ತು ಕೈದಿದ್ದು ಕೇನೋಡಾಪುನು. ಯಾನು ಏತು ಓದುವೆ ಧಾರಣೆ ಆಪುಜಿ ಪಂದಿತ್ತಂಡ ಅದೃಷ್ಟ ಡಿಜಿ ಪಂದನ ಅರ್ಥ. ಎಂಕಲ್ನ ಕರ್ಮನ ಈ ರೀತಿ ಉಂಡು ಪಂದು ಪನ್ಪೇರು. ಮಸ್ತ್ ಹಾಳು ಕರ್ಮನು ಮಲ್ಪುನಂಚಿನಕ್ಲು ಒಂತೆಲ ಮಿತ್ತು ಬರ್ರೆ ಸಾಧ್ಯ ಇಜ್ಜಿ. ಬಾಬಾ ತೆರಿಪೇರು ಮಧುರ ಜೋಕುಲೆನಿಕಲು ಈ ಆತ್ಮಿಕ ಯಾತ್ರೆಗೆ ತಮ್ಮ ಜೊತೆಗಾರನ ಲೆತೊಂದು ಪೋಡು. ಪ್ರತಿಯೊರೆಗಲ ಆ ಯಾತ್ರೆದ ಪಾತ್ರನು ತೆರಿಪವನು ನಿಖಲ್ನ ಕರ್ತವ್ಯವಾದುಂಡು. ಇಂದು ಎಂಕಲ್ನ ಆತ್ಮಿಕ ಯಾತ್ರೆಯಾದುಂಡು. ಅವು ಶಾರೀರಿಕ ಯಾತ್ರೆಯಾದುಂಡು ಪಂದು ತೆರಿಪಲೆ. ರಂಗೂನ್ ಪ್ರದೇಶದ ಕಡೆ ಒಂಜಿ ಪರಿಶುದ್ಧವೈನ ಕೊಳ ಉಂಡು. ಅಲ್ಪ ಸ್ನಾನ ಮಲ್ಪನಿರ್ದವರ ದೇವತೆ ಆಪೆರು ಪಂದು ಪನ್ಪೇರು. ಆಂಡ ಆ ರೀತಿ ದೇವತೆ ಏರ್ಲ ಆಪುಜೇರು. ಇಂದು ಜ್ಞಾನ ಸ್ನಾನ ಮಲ್ಪನ ಪಾತೆರಾದುಂಡು. ಇಂದೆರ್ದು ನಿಕುಲು ಸ್ವರ್ಗದ ಮಹಾರಾಣಿ ಆದು ಬಿಡ್ಪರು. ಜ್ಞಾನ ಯೋಗ ಬಲೊರ್ದು ವೈಕುಂಠಗು ಪೋದು ಬರ್ಪುನವ ನಿಕಲಿಗೆ ಸಾಮಾನ್ಯ ಪಾತೆರಾದುಂಡು. ಅಂಡ ಇಂದುವೆ ಅಭ್ಯಾಸವಾದ ಬುಡುಪುಣು ಪಂದು ಕುಡ ಧ್ಯಾನೋಡು ಪೋಡ್ಚಿ ಪಂದು ನಿಕ್ಲೆನು ತಡಪೇರು. ಇಂದು ಜ್ಞಾನ ಮಾನಸ ಸರೋವರವಾದುಂಡು. ಮುಲ್ಪ ಪರಮಪಿತ ಪರಮಾತ್ಮನೆ ಬತುದಿ ಮನುಷ್ಯನ ಶರೀರದ ಮೂಲಕ ಜ್ಞಾನನು ಪನ್ಪೇರು.
ಐನಿರ್ದವರ ಬೆರೆಗ್ ಮಾನಸ ಸರೋವರ ಪಂದು ಪನೋಡಾಪುಂಡು. ಮಾನಸ ಸರೋವರ ಪನ್ಪನ ಅಕ್ಷರ ಸಾಗರೊಡ್ದು ಬೈದುಂಡು. ಜ್ಞಾನ ಸಾಗರೊಡು ಜ್ಞಾನ ಸ್ನಾನ ಮಲ್ಪುನು ಮಸ್ತ್ ಎಡ್ಡಾದುಂಡು. ಸ್ವರ್ಗದ ರಾಣಿಗ್ ಮಹಾರಾಣಿ ಪಂದು ಲೆಪ್ಪೊಡಾಪುಂಡು. ನಿಕುಲು ಸ್ವರ್ಗದ ಮಾಲಿಕಾಲಯ ಪಂದು ಬಾಬಾ ಪನ್ಪೆರು. ದಯಪಂಡ ಬಾಬಾಗ ಜೋಕುಲ ಮಿತ್ತು ಪ್ರೀತಿ ಇಪ್ಪುಂಡು. ಪ್ರತಿಯೊರೆಯನ ಮಿತ್ತುಲ ದಯೆ ಬರ್ಪುಂಡು. ಸಾಧುಲ್ನ ಮಿತ್ತುಲ ದಯೆ ಬರ್ಪುಂಡು. ಸಾಧುಲೇನು ಸಹ ಉದ್ಧಾರ ಮಲ್ಪೆರು ಪಂದು ಗೀತೆಡು ಬರೆಯೋಡಾಪುಂಡು. ಉದ್ಧಾರಲ ಸಹ ಜ್ಞಾನ ಯೋಗೊರ್ದು ಆಪುಂಡು. ಜೋಕುಲಿಗೆ ತೆರಿಪೇರೆ ಮಸ್ತು ಸ್ಫೂರ್ತಿ ಇಪ್ಪೊಡು. ನಿಕುಲು ಬೇತೆ ಮಾತೆಲ್ಲ ತೆರಿಪದು ತೆರಿಯೊಂದಾರು. ಅಂಡವು ಮಜ್ಜಿಗೆ ಅದುಂಡು. ಬೆಣ್ಣೆ ತಿನ್ಪವನರೆನು ನಿಕುಲು ತೆರಿಯೊಂದಿನ ಇಜ್ಜಿ ಪಂದು ಪನ್ಲೆ. ಬಾಬಾ ತುಂಜಿ ಎಡ್ಡೆ ತೆರಿಪದು ಕೊರ್ಪೆರು. ಆಂಡ ಏರ್ನ ಬುದ್ಧಿಡ ಅಂಡಲ ಕುಲ್ಲುಡತ್ತೆ. ಬಾಬಾನು ತೆರಿಯೊನ್ನೆಡ್ದವರ ಮನುಷ್ಯರು ವಜ್ರ ಸಮಾನಾಪೆರು. ತೆರಿಯೊಣಂದೆ ಉಪ್ಪುನ ಕಾರಣ ಮನುಷ್ಯ ಕವಡೆಡ್ದ ಲೆಕ್ಕ ಸಂಪೂರ್ಣ ಪತಿತಾದುಲ್ಲೆ. ಬಾಬಾನು ತೆರಿಯುನೆಡ್ದವರ ಮಾತ್ರ ಪಾವನಾಪೆರು. ಈ ಪತಿತ ಪ್ರಪಂಚಡು ಏರು ಪಾವನರು ಪೂಜೆರು. ಮಹಾರಥಿ ಜೋಕುಲು ಮಾತೆಲ್ಲ ಎಡ್ಡೆ ತೆರಿಪದು ಕೊರ್ಪೆರು. ಏತೊಂಜಿ ಬ್ರಹ್ಮಕುಮಾರ ಕುಮಾರಿಯರುಲ್ಲೇರು. ಪ್ರಜಾಪಿತ ಬ್ರಹ್ಮನ ಪುದರು ಪ್ರಸಿದ್ಧಿಯಾದುಂಡು. ಬೇರು ಪ್ರಜಾಪಿತ ಬ್ರಹ್ಮನ ಮುಖವಂಶಾವಳಿ ಆದುಲ್ಲೇರು. ಆಯ್ನೆರ್ದವರ ಬ್ರಹ್ಮಗ ಮಾತ್ರ 100 ಭುಜ 1000 ಭುಜನು ತೊಜ್ಪವೆರು. ಈ ತೊಂಜಿ ಭುಜಕುಲು ಪೂಜಿ ಪಂಡು ತೆರಿಪವಡಾಪುಂಡು. ಊರಿನ ಅಂಚ ಬ್ರಹ್ಮೆ ಮಸ್ತ್ ಜೋಕುಲಿತ್ತಿನಾರಾದುಲ್ಲೇರು ಅಂಚ ಅಂದ ಬ್ರಹ್ಮೆ ಏರ್ನವಾಲೆ ಬೆರೆಗಲ ಅಪ್ಪೊಳ್ಳಿರತ್ತೆ. ಬ್ರಹ್ಮ ಶಿವಬಾಬನ ಮಗೆ ಆದುಲ್ಲೇರು. ಬೆರೆಗು ಬೇತೆ ನನುರಿ ಅಪ್ಪ ಎರೆ ಸಾಧ್ಯ. ಬೆರ್ನ ಅಪ್ಪ ಮನುಷ್ಯರು ಏರ್ಲ ಆಯರೆ ಸಾಧ್ಯಜ್ಜಿ. ಬ್ರಹ್ಮ ವಿಷ್ಣು ಶಂಕರೇರು ಸೂಕ್ಷ್ಮ ಲೋಕದ ಅಕುಲು ಪಂದು ಗಾಯನ ಉಂಡು. ಅಕುಲಂತೂ ಮುಲ್ಪ ಬರ್ರೆ ಸಾಧ್ಯಜ್ಜಿ. ಅಂಡ ಪ್ರಜಾಪಿತ ಬ್ರಹ್ಮ ಮುಲ್ಪನೆ ಉಪ್ಪೊಡಾಪುಂಡು. ಸೂಕ್ಷ್ಮ ಲೋಕಡು ಪ್ರಜೆಕ್ಲೇನು ರಚನೆ ಮಲ್ಪುಜೆರು ಐನೆಡ್ದವರ ಪರಂಪಿತ ಪರಮಾತ್ಮೆ ಬತ್ತದಿ ಬ್ರಹ್ಮ ಮುಖ ಕಮಲದ ಮೂಲಕ ಈ ಶಕ್ತಿ ಸೈನ್ಯವನ್ನು ರಚನೆ ಮಲ್ಪೆರು. ಎಂಕ್ಲು ಬ್ರಹ್ಮ ಮುಖವಂಶಾವಳಿ ಪಂದು ಸುರುಸುರುಕು ಪರಿಚಯ ಕೊರುಡು. ನಿಕುಲ ಸಹ ಬ್ರಹ್ಮನ ಜೋಕ್ಲಾದುಲ್ಲರು. ಪ್ರಜಾಪಿತ ಬ್ರಹ್ಮ ಮಾತೆರ್ನಲ ಅಪ್ಪಾದುಲ್ಲೇರು. 5 ಬಕ್ಕ ಅಕಲ ಮೂಲಕ ಅವರಿನ ಮಾತ ವಂಶಲು ಪುಟ್ಟುಂಡು. ಪುದರ್ಲು ಬೇಟೆಯಾದುಪ್ಪುಂಡು. ನಿಕುಲಿತ್ತ ಬ್ರಾಹ್ಮಣರಾದುಲ್ಲರು. ವಾಸ್ತವಡು ಪ್ರಜಾಪಿತ ಬ್ರಹ್ಮಗು ಏತೊಂಜಿ ಜೋಕುಲುಲ್ಲೇರು. ಅವಶ್ಯವಾದ ಜೋಕುಲು ಮಾತ ಆಸ್ತಿಗು ತಿಕ್ಕು. ಬ್ರಹ್ಮನ ಕೈತಲ ಒವ್ವೆ ಆಸ್ತಿ ಇಜ್ಜಿ. ಆಸ್ತಿ ಮಾತಲ ಶಿವಬಾಬನ ಕೈತಲೆ ಉಪ್ಪುಂಡು. ಬ್ರಹ್ಮನ ಮೂಲಕ ಶಿವರ್ದ ಆಸ್ತಿ ತಿಕ್ಕುಂಡು. ಬೇಹದ್ದದ ಬಾಬರ್ದೆ ಆಸ್ತಿ ತಿಕ್ಕುಂಡು. ಆರು ಬ್ರಹ್ಮನ ಮುಖಾಂತರ ಕುಳಿದು ಓದವೆರು. ಎಂಕ್ಲೆಗ್ ತಾತನ ಆಸ್ತಿ ತಿಕ್ಕುಂಡು. ಬಾಬಾ ಮಸ್ತ್ ತೆರಿಪದು ಕೊರ್ಪೆರು. ಅಂಡ ಯೋಗ ಪೂಜಿ ನಿಯಮಬದ್ಧವಾದ ನಡಪಂದೆ ಪೇರ್ಡ ಬಾಬಾ ಸಹ ಇಂಚಿನ ಮಲ್ಪೆರು. ಬಾಬಾ ಸಹ ಮಕ್ಕಳಿಗೆ ಅದೃಷ್ಟನೇ ಇಂದು ಅದುಂಡು ಪಂದು ಪನ್ಪೆರು. ಈ ಪರಿಸ್ಥಿತಿಡು ಎಂಕಲ್ನ ಪದವಿದ ಆದಾದುಪುಂಡು ಪಂದು ಒಂಜಿ ವೇಳೆ ಬಾಬಾನ ಕೇಂದ್ರಡಾಯ್ಕು ಬಾಬಾ ಪನ್ಪೆರು. ನಿಕಲ್ನ ಮನಸ್ಸುಲ ಸಹ ಯಾನು ಏತು ಸೇವೆ ಮಲ್ಪೆ ಓಡಿ ಮುಟ್ಟ ಶ್ರೀಮತದ ಲೆಕ್ಕ ನಡಪೆ ಪಂದು ಪನ್ಪೆರು. ಶ್ರೀಮತ ಪನ್ಪುಡು ಮನ್ಮನಾಭವ ಮಾತೆರೆಗ್ಲ ಬಾಬಾ ಬೊಕ್ಕ ಆಸ್ತಿದ ಪರಿಚಯ ಕೊರೊಂದುಪ್ಪೆರು. ಡಂಗುರೊನ್ಲ ಸಹ ಸಾರೊಂದುಪ್ಪೆರು. ನಿಕುಲು ಸರ್ಕಾರದ ಕ್ಲೆಗ್ಲ ಸಹ ತೆರಿಪದು ಕೊರಡು ಪಂದು ಬಾಬಾ ಸೂಚನೆ ಕೊರೊಂದುಲ್ಲೇರು. ಅಕುಲ ಸಹ ನಿಜವಾದಲ ಭಾರತದ ಶಕ್ತಿ ಬಿದರ್ದು ಪೋತುಡು ಪಂದು ತೆರಿಯೊಂದುಂದೇರು. ದೇಪಂಡ ಪರಂಪಿತ ಪರಮಾತ್ಮ ಸರ್ವಶಕ್ತಿವಂತನೊಟ್ಟಿಗೆ ಯೋಗ ಇಜ್ಜಂದಿನ ಈ ರೀತಿ ಆದುಂಡು. ಬೇರ್ನೊಟ್ಟಿಗೆ ನಿಕುಲು ಯೋಗವನ್ನು ಜೋಡಿಸೆರಡ ಒರನಿ ವಿಶ್ವದ ಮಾಲೀಕಾದು ಬಿಡ್ಪಾರು. ನಿಕುಲು ಮಾಯದ ಮಿತ್ತಲ ವಿಜಯ ಆದುಪ್ಪರು. ಗೃಹಸ್ಥ ವ್ಯವಹಾರಡಿ ತಂದು ಮಾಯನು ಗೆಂದೊಡು. ಬಾಬನೆ ಎಂಕಲ್ನ ಸಹಾಯಕ್ಕಾದುಲ್ಲೇರು. ಏತೊಂಜಿ ತೆರಿಪವಡಾಪುಂಡು. ಆಂಡ ಧಾರಣೆ ಮಲ್ಪಡತ್ತೆ. ಬಾಬಾ ತೆರಿಪದಿರು ಧನ ದಾನ ಮಲ್ತುಂಡಲ ಧನ ಏಪಲ ಖಾಲಿಯಾದ ಪೂಜಿ ಸೇವೆ ಮಲ್ಪುನಗ ಬಾಬನ ಹೃದಯನ ಗೆಂದುವರು. ಇಜ್ಜಿ ಬಂದಿತ್ತಂಡ ಬಾಬನ ಹೃದಯನ ಗೆಂದು ನಾವು ಅಸಾಧ್ಯ. ಈ ರೀತಿ ಬಾಬನ ಪ್ರೀತಿ ಮಲ್ಪುಜಿ ಬಂದು ತೆರೆಯೋನೊಚ್ಚಿ. ಬಾಬಾ ಸೇವಾಧಾರಿನೇ ಪ್ರೀತಿ ಮಲ್ಪೆರು. ಐಕಾದ ಪರಿಶ್ರಮ ಮಲ್ಪೊಡು. ಮಾತೆರಳ ಯಾತ್ರೆಗೂ ಯೋಗ್ಯ ಆದ ಮಲ್ಪೊಡು. ಮನ್ಮನ ಭವ ಇಂದು ಆತ್ಮಿಕ ಯಾತ್ರೆಯಾದಂಡು. ನಿಕುಲು ಎನ್ನನು ನೆನಪು ಮಲ್ಪುನಗ ನಿಕುಲು ಎನ್ನ ಕೈತಲು ಮುಟ್ಟುವರು. ಶಿವಪುರಿಗೆ ಬತ್ತದು 5 ಬಕ್ಕ ವಿಷ್ಣುಪುರಿಗೆ ಪೋಪಾರು. ಈ ಪಾತೆರನು ನಿಕುಲು ಜೋಕುಲು ಮಾತ್ರ ತೆರಿಯೊಂದರು. ಬೇತೆ ಏರ್ಲ ಈ ಮನ್ಮನಾಭವದ ಅರ್ಥವನ್ನು ತೆರಿಯೊಂದಿಜೇರು. ಮಸ್ತ್ ಜನ ಓದುವೆರು. ಬಾಬಾ ಈ ಮಹಾಮಂತ್ರನು ಕೊರ್ಪೆರು. ಎನ್ನನು ನೆನಪು ಮಲ್ಪುನಗ ನಿಕುಲು ವಿಕರ್ಮಾಜಿ ತಾಪರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಒಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಜ್ಞಾನ ಸ್ನಾನ ಮಲ್ಪೊಡು. ಪ್ರೀತಿರ್ದು ಸೇವೆ ಮಲ್ಪುಲೆ.
ಬಾಬನ ಹೃದಯ ಸಿಂಹಾಸನದ ಕುಲ್ಲೋಡು ಪುರುಷಾರ್ಥದ ಸಮಯಡು ಹುಡುಕಾಟಿಕೆ ಮಲ್ಪೆರಬಲ್ಲಿ ಬಾಬನ ಕಣ್ಣದ ರೆಪ್ಪೆದ ಮಿತ್ತು ಕುಳಿದು ಕಲಿಯುಗದ ದುಃಖ ಧಾಮರ್ದು ಸುಖ ಧಾಮಗು ನಡಪೋಡಾಪುಂಡು ಆಯ್ನಡ್ದವರ ನಿಕುಲ್ನ ಮಾತೆಲ್ಲ ಟ್ರಾನ್ಸ್ಫರ್ ಮಲ್ಪೋಡಾಪುಂಡು ವರದಾನ ಜೀವನುಡು ದಿವ್ಯ ಗುಣತ ಪೂತೋಟದ ಮೂಲಕ ಸುಖಿ ಸಂಪನ್ನತೆ ಅನುಭವ ಮಲ್ಪುನಂಚಿನ ಎವರ್ ಹ್ಯಾಪಿ ಭವ ಸದಾ ಸುಖಿ ಅರ್ಥಾತ್ ಭರ್ಪೂರ್ ಸಂಪನ್ನ ಸುರುಕು ಮುಳ್ಳುದ ಕಾಡದ ಜೀವನೆತ್ತರಿತ್ತೆ ಪೂತ ಸುಖಿ ಜೀವನಡು ಬೈದರು ಸದಾ ಜೀವನವು ದಿವ್ಯ ಗುಣತ ಪೂತ ಉದ್ಯಾನವನ್ನೇ ಆದುಂಡು ಐನರ್ದವರ ಏರಿ ನಿಕ್ಲ ಸಂಪರ್ಕೊಡು ಬರ್ಪಿರು ಆಕಲಿಗೆ ದಿವ್ಯ ಗುಣತ ಪೂತ ಸುಗಂಧ ಬರ್ಕೊಡು ಕೂಡ ಸುಖಿ ಸಂಪನ್ನತೆ ತೂದು ಖುಷಿಯಾಪೆರು ಶಕ್ತಿದ ಅನುಭವ ಮಲ್ಪೇರು ಸುಖಿ ಜೀವನ ಬೇತಾಕ್ಲೆಲ್ಲ ಶಕ್ತಿಶಾಲಿಯಾದ ಮಲ್ಪುಡು ಬೊಕ್ಕ ಖುಷಿಟ್ಟು ಕನಪುಂಡು ಆಯ್ನರ್ದವರ ನಿಕುಲು ಪನ್ಪರು ಎಂಕುಲು ಎವರ್ ಹ್ಯಾಪಿ ಆದುಲ್ಲ ಪಂಡು ಸ್ಲೋಗನ್ ಮಾಸ್ಟರ್ ಸರ್ವಶಕ್ತಿವಾನ್ ಅಕುಲೆ ಆದುಲ್ಲೇರು ಏರು ಮಾಯದ ಕೆಸರದು ಪೋಡಿನ ಬದಲು ಆಕಲೇರ್ದು ಗೊಬ್ಬುನಕುಲು ಅಚ್ಚ ಓಂ ಶಾಂತಿ.